ಯಾನ್ ಆಂಟಿ ಉಲ್ಲಾರ ಬೈದಿನಿ. ಪಲ್ಲೆ ಒಂಜಿ ಸೋಲು. ಅವ್ಳು ಪಾಡುವ ಬೀರ್ದಗುಲ್. ಗಂಗಮ್ಮ ಇಡೆ ಬಲ್ಲಮ್ಮ. ಗುಲ್ಲೆ ನಿಜವಲ್ಲಾರಿ. Deton, deton. Ang kain natin. Taas para pila ka malbli. ನಮಸ್ಕಾರ ಮಾತೆರೆಗಳ, welcome to Manish Shetty vlogs. ವಿಷಯದಾದ ಪನ್ನಗ ಇನಿ ನಮ್ಮ ಸೇಸಮಕ್ಕನ ಮೆಗ್ದಿ ಬೈದೇರು ಇಡೆಗ್ ಪಕ್ಷಿಗೆರೆ ಟುಳ್ಳಿರು. ಹಾಂ ಹಾಂ, ಆಟಿಗುಲ್ಲರೆ. ಆಟಿದ ಬಗ್ಗೆ ಕೇನ್ಗ ಇದಾದ ಮತ್ತು ಪಾತಿರ. ಅಂಚೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಏರು ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಆಯ್ನಾತ್ ಬೇಗ ಒಂಜಿ ಗಂಟೆ ಬಟ್ಟುಲೆ ತುಲೆ. ಇತ್ತೆ ಸೇಸಮಕ್ಕಡ ಪಾತಿರ್ಗ. ಸೇಸಮಕ್ಕ. ಓ. ಹಾಂ, ಎಂಚ ಉಲ್ಲಾರು? ಹಾ, ಸೌಖ್ಯಯೇ. ಇನಿ ಈರ್ನ ಮೆಗ್ದಿ ಬೈದೇರು. ಬಲೆ ಇಡೆ, ಬಲೆ ಇಡೆ ಬತ್ತುಗುಲ್ಲೆ. ಯಾನ್ ಆಂಟಿ ಉಲ್ಲಾರ ಬೈದಿನಿ. They ಇನಿ ನಮ್ಮ ಸೇಸಕ್ಕನ ಮೆಗ್ದಿ ನಮ್ಮ ವಸಂತಕ್ಕ. ವಸಂತ ಅವು. ಸೇಲ್ಡೆ. ಓ ಸೇಲ್. ಪಾರ್ಸಲ್ ನೆಟ್ ಬರ್ರಿ ನಂಬೆ. ಲೈ ವಾಲ್ ವಾಲ್. ಝೊಮ್ಯಾಟೊದಕ್ಲ ಅಂಚ ಸೇಸಮಕ್ಕನ ವಸ ವಸಂತಕ್ಕನ ಮೆಗ್ದಿ ನಮ್ಮ ಒಟ್ಟು ಗುಲ್ಲೇರು. ಪಲ್ಲೆ ಗಂಗಕ್ಕ, ಇರು ದಾನೆ ಬತ್ತೀನಿ ಇಂಚಿ? ಯಾನ್ ಅಪ್ಪ ಎಲ್ಲಡೆ ಆಟಿ ಗುಲ್ಲಾರ ಬತ್ತೀನಿ. ಹಾಂ, ಬೊಕ್ಕ? ಅಂಚ. ಹಾಂ, ಪಲ್ಲೆ. ದಾದ ಬಂತು? ಅಪ್ಪ ಜಿಲ್ಲ ಮಲ್ಲೆ ಪಲಿ ಉಳ್ಳು. ಖಾಲಿ ಉಳ್ಳು. ನನ್ನ ಪಲಿ ಬೇಕಾ ಹಾಕುಲಿ. ಅತ್ ಒಂದು ನನ್ನ ಏರ್ ಮಾತ ಬರ್ರೆಲ್ಲ ನೀ. ಬರ್ರಿ. ನಾನು ಎನ್ನ ಬೆರ್ತಾರಲ್ಲೋ ಹೇಮಾವತಿ. ಹಾಂ. ಬೊಕ್ಕ ಎನ್ನ ಹಾಕೊಂಡು ಯಶೋದ ಅಲ್ದಕ್ಕ ಲಾಸ್ಟ್ ಮೆಗ್ದಿಲ್ಲ ಭಾರತಿ ಮಂಜೇಶ್ವರ. ಓಹೋ, ಅಂಚ. ಬರುವೇರು. ಬರ್ರೇರು. ಆಂಡ ಇತ್ತ ಬತ್ತ ಜನ ನಾಗರ ಒಂಜಿ ಒಂಜಿ ಗ್ಯಾರಂಟಿ ಬರ್ಪಿ. ಪೂರ ಒಟ್ಟುಗಾಪ. ಪೂರ ಒಟ್ಟುಗ ಆಪ. ಆನ್ಲ ವೀಡಿಯೋ ಮಲ್ಪುಗ. ಬೊಕ್ಕ ಅವತ್ತಂದೆ ಇನ್ನೊಂಜಿ ಎಲ್ಲಿ ಪೋತು ಜಾತ ನಮ್ಮ ಇಲ್ಲದ? ಎಲ್ಲಿ ಪೋತುಜಿ ಅಂಡ ಪುಚ್ಚೆ ನಾಯಿನಾದ ಪ್ರಯತ್ನ ಬತ್ತು ನಾವು ಪೋರೆ ಪುಚ್ಚ ಗಿಡಪರಗೆ ಇನುಜಿ. ಓಲ್ಡು ಗುಚ್ಚೆ ಉಂಡು. ಪುಚ್ಚೆ ಪೋಂಡು ಏರ ಏರ ಪುಚ್ಚೆ ಅತ್ತ ನಮ್ಮಲ್ಲಡೆ ಬರ್ಪುಂಡಾ? ಒಂದು ದೊಡ್ಡ ತೇರು ಒಂದು ನೋಡು. ಓ. ಒಂಜಿ ಶೋಕದ ಪದ್ಯ ಪಲ್ಲೆ. ಲಕ್ಕ ಪದ್ಯನಾಗಿದ್ದೇನೆ ನೀನು. ದೊಡ್ಡ ದೊಡ್ಡ ಒಂಜಿ ಪದ್ಯ ಶೋಕದ. ದಾದ? ಓಲ ಓಲ ಒಂಜಿ ಪದ್ಯ ಪಲ್ಲೆ. ಒಂಜಿ ಒಂಜಿ. ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ. ಪಲ್ಲೆ ದೊಡ್ಡ ಉಂತಲೆ. ಯಾದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮಣಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಹೆಜ್ಜೆಯ ಕಾಲ್ಗವ ನಾದವ ಕೇಳುತ್ತಾ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನೀಕುತ್ತ ಸಜ್ಜನ ಸಾಧೋ ಪೂಜೆಯ ವೇಳೆಗೆ ಮದಿಗೆಯೊಳಗಿನ ಬೆನ್ನೇಲಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಲಕ್ಷ್ಮೀ ವಾರಮ್ಮ. ಗಂಗಮ್ಮ ಇಡೆ ಬಲ್ಲಮ್ಮ. ಅವ ಈರಂಜಿ ಪಲ್ಲೆ ಶೋಕದ. ಎಂಚಿನ? ಭಜನೆ ಭಜನೆ ಅವ ಪಲ್ಲೆ ಒಂಜಿ ಸೋಕದ. ಅವ್ಳು ಪಾಡುವ ಬೀರ್ದಗುಲ್. ಬೇರೆ ಬೀಡದ ಪಲ್ಲ ಬೀಡದಲ್ಲಿ ನೀರು ಕೇರ್ಲು ಬೀಡದಲ್ಪ ಅವನ ಪಲ್ಲೆ ಪದ್ಯ ಅಲ್ಲಿ. ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ ನೀರ ಮೆಲ್ಲಿನ ಗುಲ್ಲೆ ನಿಜವಲ್ಲಾರಿ. ಇತ್ತ ವಿಶ್ವದಾದ ಪನ್ನಗ ನಮ್ಮ ವಿಷಯ ಬರ್ಕ ಆಟಿ ಗುಲ್ಲ ಪನ್ಪೆರತ ಅವು ದಾಯ ಗುಲ್ಲರ ಬೆಟ್ಟ ಒಂಜಿ ಪಲ್ಲೆ. ಆ ಒಂಜಿ ಅಪ್ಪೆಲ್ಲಾರ್ದು ಮದ್ಮೆ ಆಡ್ದು ಕೊರಿಬೇಕ ಕಂಡನ್ಲಾರ್ದು ಆಟಿ ಗುಲ್ಲರ ಬರ್ ಬರ್ ಒಂಜಿ ಅಧಿಕಾರ ಉಂಡ ಪೊನ್ನುಲೆ ಐಕೆ ಬೋಡ ನಾಲ್ ನಾಲ್ ದಿನ ಹಂಚಿ ಇಂಚಿ ಬಿಜ್ಜಿನ ಮಾಮಿನ ಕಣ್ಣು ಬಿಡವನಿಗೆ ಮಾಮಿಜ್ಜೇರು ಕಣ್ಣು ಬಿಡವನಿಗೆ ಐಕಾದ್ರೆ 2 ದಿನ ಬತ್ತು ಕುಲ್ದು ಹೋಗ್ಬೇರು. ಅಂದ್. ಅಂದ ಅಂದು ಬೊಕ್ಕ ನಮ್ಮ ತೇವದ ಪತ್ರ ಅಡ್ಡೆ ಮಲ್ತಿನ ಮಾತ್ರ ತಿಂದಡ್ಡೆ ಆಟಿಗೆ. ಅಂದ್. ಇನ್ನು ಅಪ್ಪ ಮಲ್ತಿತ್ತಾರತ? ಇನೇ ಅಪ್ಪ ಮಲ್ದೀನಿ ಎಲ್ಲ ದಾರ ಮಲ್ಪೋಡು ಆಪುಂಡ. ಅಂಚ ಇರ್ಲ ಸಣ್ಣ ದೂರ ಬತ್ತೀರಿ ಮಗಿ ದೂರ ಬತ್ತೀರಿ? ಆಯ್ನ ಬಾರಿ ಮಲ್ಲ ಕೂಲಿ ಬೇನತ್ತ ಮಗ. ಅಂಚ ಕೂಲಿ ದೆಪ್ಪರೆ ಬೋತೀರ ಆತ? ಕೂಲಿ ದೆಪ್ಪುನತ್ತು ಅವೇನ ಐಕೆ ಕ್ಯಾಪ್ ಪಾಡೋಡು. ಓ, ಕ್ಯಾಪ್ ಪಾಡ. ಹಾ. ಅಂಚ ಬೊಕ್ಕ ವಿಷಯದಾದ ಪನ್ನಗ ಒಂದು ಅಪಗ ಪಿಕ್ಚರ್ ಓದಿನ ಬೇರೆ ಆತ. ಏರು? ಅಲ್ಲಿ. ಮೇಲೆ ಮೇಲೆ ತಪ್ಪಾಡು ಹೋಗ್ತೀನಿ. ಓ ಪಿಕ್ಚರ್ ಅಮ್ಮ ಪೋತಿ ನೀರು? ತಾಲ್ಯ ಭಾಗ್ಯ. ಮುಲ್ತಾಲಿ ಓಲಲ್ಲ ಆತ ತಿಲ್ಲಡು. ಮುಲ್ತದಾರೆ ಪಟ್ಟು ಕಡ್ದು ಬೋಲೋರು ಕಡೆಗೆ ಹೋತು. ಇನ್ನೊಂದು ಎಪಿಸೋಡ್ ಉಂಟು ನಮ್ಮದು. ನೀವು ಎಲ್ಲಿ ಕಲಿತದ್ದೊಂದು ಹೇಳಿ ಶೇಷ ಇವರೇ ವಸಂತಿ ಅಕ್ಕ. ಹೇಳಿ, ಕನ್ನಡದಲ್ಲಿ ಮಾತಾಡ್ತೀರಾ? ನಾನು ಕೆಮರಾ ಶಾಲೆಯಲ್ಲಿ ಕಲಿತದ್ದು. ಹೌದಾ? ಹೌದು. ಇವರು ಉಪದ್ರ ಇದ್ರ ನಿಮಗೆ ಸಣ್ಣ ಅದರಲ್ಲಿ? ಯಾರು ಇವರು? ನನ್ನ ಅಮ್ಮ. ತಂಗಿಯಾ? ತಂಗಿ ಏನು ಉಪದ್ರ ಕೊಡಲಿಲ್ಲಪ್ಪ, ಅವರಷ್ಟಿಗೆ ಅವನು. ಯಾರು ನಿಮ್ಮದ್ರಲ್ಲಿ ಉಪದ್ರ ಬಜಿ ಚೊರೆಪಾಟಿ ಯಾರು ನಿಮ್ಮದ್ರಲ್ಲಿ? ಬಟ್ ನಮ್ಮಲ್ಲಿ, ನಮ್ಮ ಸಂಸಾರದಲ್ಲಿ ಯಾರು ಇಲ್ಲ. ನೀವು ಅನ್ನ ಇದ್ದಲ್ಲ ಚೊರೆಪಾಟಿ ಅತ್ತೆ ಒಂದು ಅಲ್ಲ, ನಿಮ್ಮ ನಿಮ್ಮ ತಂಗಿ ಎಲ್ಲ ಇದ್ದಾರಲ್ವಾ? ಹೌದೌದು. ಅವರದಲ್ಲಿ ಚೊರೆಪಾಟಿ ಯಾರಿದ್ರು? ಚೊರಪಟ್ಟದರಲ್ಲಿ ಹಾ, ಭಾರತಿ ಇದ್ಲಾ, ಹೇಮ ಇದ್ಲಾ? ಸ್ವಲ್ಪ ಅವಲೇ ಭಾರತಿ. ಹೌದಾ? ಅರ್ಗಂಟ್ ಪೊನ್ನ. ಆರ್ಗನ್ ಚದಿ. ಹಾ, ಹೌದಲ್ಲ. ಈಗ ಅವರ ಮಕ್ಕಳೆಲ್ಲ ಪಾಪ ಅಲ್ಲ? ಮಕ್ಕಳೆಲ್ಲ ಒಬ್ಬ ಅಲ್ಲಿ ಮನಿಸಿದ್ದವನು ಭಾಳ ಜೋರಿದ್ದಾನೆ, ಅವನು ಪಾಪ ಯಾರು. ಈಗ ಅವರ ಮಕ್ಕಳು ಎಲ್ಲೆಲ್ಲಿ ಇದ್ದಾರೆ ಅಂತ ಒಮ್ಮೆ ಹೇಳಿ. ಏ ಪಲ್ಲೆ. ಪೋ. ಇನಿ ನಮ್ಮ ಆಟಿ ದ್ಯಾಗ್ ಮಾತ ದ್ಯಾಗ್ ಇಲ್ಲಡೆ ಪೊನ್ನ ಇಲ್ಲಡೆ ಕುಲ್ಲರೆ ಬರ್ಪೇರು ಮಣ ಅಪ್ಪ ಇಲ್ಲಡೆ ಕುಲ್ಲರೆ ಬರ್ಪೇರು ಅವರ ಪಂಡೇರು ನಮ್ಮ ಸೀತಮ್ಮಕ್ಕ. ಆಟಿ ಕರಿದಣ ಓವಿ ನೆಕ್ಸ್ಟ್. ಸೋನ. ಅವಾಯಕ್? ಕನ್ಯಾ. ಕನ್ಯಾ ಅವಾಯಕ. ಪರ್ಬ ದೀಪಾವಳಿ. ಒಂಜಿ ಫಸ್ಟ್ ಪನ್ನೊಂದು ದೊಡ್ಡ ದೊಡ್ಡ ಗೊತ್ತುಂಡ ಮೇಸ ಪಗ್. ಮೋಸ ಪೋವರ ಆಟಿ ಸೋನ ಕನ್ಯಾ ಬಂತೇಳು ಜಾದ ಬೇರೆದ ಪುಂಚಲ್ ಮಾಯಿ ಸುಗ್ಗಿ ಪಗ್ಗು ಬೇಷ. ಓ ಸೂಪರ್. ಒಂದು ನಮ್ಮ ತುಳುಟುಪ್ಪು ನಂಚಿತ್ತಿನ ತಿಂಗೊಲ್. ತಿಂಗಳು. ಹಾಂ, ತಿಂಗೊಲ್ ಪನ್ನಗ ಆಟಿ ಗುಲ್ಲರೆ ಪೋನಗ ಪನ್ಪಿನ ದಾದಿ ಕಾರ್ಡ್ ಮಾತ್ರ ನಾಡು ನಮ್ಮ ಇದು ಹಾಂ. ಪೂರ ಮಸ್ತ್ ಆಯ್ತು. ಓ. ಮಜೆ. ವಸಂತಿ ಅವರೇ, ಒಂದು ನಿಕ್ಲು ಫಸ್ಟ್ ಅಲ್ಪ ಬೀಡಿ ಬಂದಿತ್ತು ದೊಡ್ಡ ಪಲ್ಲೆ ಬೀಡಿಗೆ ಬಚ್ಚಿನ ಬೀಡಿ ಕಟ್ಟುದು ಪಲ್ಲೆ ದೊಡ್ಡ ಓಲ್ ಬೀಡಿಗೆ ಬಂದಿತ್ತೀನಿ. ಎಂಗುಲ್ ಭಾರತ ಬೀಡಿದು ಸುರಗಿರಿக்கு. ಏರ್ ನಾವು ಬೀಡಿ ಶಾಂತರಾಮ್ ಶೆಟ್ಟಿ. ಶಾಂತಾರಾಮ್ ಶೆಟ್ಟಿ. ಶಾಂತರಾಮ್ ಶೆಟ್ಟರ ಬಗ್ಗೆ ಒಂಜೀರು ಪನೋಡೆ ದಯಪನ್ನಾಗ ನೋಡು. ಅತ್. ಆರು ಬಾರಿ ಎಡ್ಡಂದೆ ಜನ ಮರ್ರೆ ಶಾಂತನ್ನೇ. ನಿಕ್ಲೆ ಬೀಡಿಗೆ ಒಂದು ಕಾಸು ಜಾಸ್ತಿ ಕೊರದಿತ್ತಿದ್ದೀರಾ? ಕಟುಂಡೆ ಐಕ್ ತಕ್ಕಂತೆ ಮಜೀರ್ ಕೊರುವೇರು ನೆಚ್ಚದೆ ಕುಟುಂಬದಕ್ಕಲ. ಅವು ಅಂದು ಇತ್ತೇರು ಗಂಗಾ ಗಂಗಮ್ಮ ಈರು ಸಿದಾಗಟ್ಟೆ ಹಿಡ್ದು ಬೈದಾರ್ ಈರೆಗ್ ರಜೆನ ಬೀಡಿಗೆ. ಬೀಡಿ ರಜೆ ಇಜ್ಜಿ, ಒಂಜಿ ರಜೆ ಮಂತಿದೆ ಬೈದಿನಿ ನಾನು. ಓಹೋ, ಇತ್ತೆ ಬೀಡಿಗೆ ಮೋಸ್ಟ್ಲಿ ರಜೆ ಇಜ್ಜಿ ಅಂಚ ಅಪ್ಪೆಲ್ಲಡೆ ಆಟಿ ಗುಲ್ಲರೆ ಬೈದಿನಿ. ನನ್ನ ಏರು ಮಾತ ಬರ್ರಿಲ್ಲೇರು ಪನ್ನಾಗ ಮುಜ್ಜನ ಬರ್ರಿಲ್ಲೇರು ಭಾರತಿ ಅಂಚನೆ ಹೇಮಲತಾ ಅವರು ಮತ್ತೆ ಯಾರು? ಯಶೋಧ. ಹಾಂ, ಯಶೋಧ ಯಶೋಧ ಆರು ಮುಲ್ಪನಿಪ್ಪುನು ಉಲ್ಲೇರು ಆರು ಬರೊಂದು ಪೋಂದು ಉಪ್ಪೇರು. ಎರಡು ಜನ ಬರ ಒಳ್ಳೇದು. ಹಾಂ, ಎರಡು ಜನ ಬರ್ಲಿರು. ಮಂಜೇಶ್ವರದ ಬಾರಿ ದೂರ ಉಳ್ಳಲ್ಲ ಕೆ ಎಲ್ ನಿಂಕುಲು ಕೆ ಎ ಮುಲ್ಪದಗುಲು ಆರು ಕೆ ಎಲ್ ಕೇರಳದಾರು ಬರ್ರಿಲ್ಲೇರು ಆರು ಬತ್ತಿ ಬೊಕ್ಕ ಇಕ್ಲು ವೀಡಿಯೋ ಪಾಡುವ ನಮ್ಮ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ. Thank you. Thank you. ಬಾಯ್. ಅವೇರು ಮೀನ್ದಾರ ಬತ್ತೀನಿ. ಇದೆಲ್ಲ ಹಾಗೆಲ್ಲ ಹೊತ್ತು. ಹಾಂ, ನೋಡಿ ಇವರು ಬಂದರು, ನಮ್ಮದು ಹೀರೋ ನೋಡಿ.